ಸೆಲ್ಫಿ ಆಗ್ತದೆ vlog. Vlog vlog. Hello mister, how are you? ಯಾನಿ ಅಡಿಗೆ ಅಂತಂದಲ್ಲ ಇರೇಬ ಡಾಕ್ಟರ್ ಐನಿ ಆಲ ಕಾಳು ಅಣ್ಣ ಮೊನ್ನೆ ಇಲ್ಲಡೆ ಬಲೆ ಮೊನ್ನೆ ಅಡ್ರೆಸ್ ಮಾಡುವೆ. ನಾನು ಕಂಬಳ ಹೊರಲ್ಲ ಪೋತಿದ್ದಿ ತೂ ಸೂರ್ಯ ದುರ್ಬೋತಡೆ ನೀರು ಹಿಡಿತಿದ್ವಿ ಯಾನು. I am back. Hello mister, how are you? ಏ ನನಗ ನಿಮ್ಮೂಲು ಇತ್ತೆ ಇಂಚೊಲ್ಲ ಬೊಕ್ಕ ಲಾಸ್ಟ್ ವ್ಲಾಗ್ ನೆಕ್ಸ್ಟ್ ಪಾರ್ಟ್ ಡಾಲಿ ಎತ್ತು ಶೋಕ್ ಆಪಲನ್ನ ತೂಲೆ. Hi guys, welcome to my YouTube channel dear life life of Rashmita. ಎಂಗುಲಿನಿ ಅಕ್ಕನಿಲ್ಲಡೆ ಬೈದ ಪಿದಾಡರೆ. ಈಗ ನಮ್ಮ ಮಾತ ಲಿಪ್ಸ್ಟಿಕ್ ಅವು ಒಂದು ಮಾತೆಲ್ಲ ಮಲ್ಪತ್ತಂದೆ. ಸೊ ಎಂಗುಲ್ ಅಲ್ಲ ಅಂಚ ಅದು ಇಂಕುಲ್ ಅಲ್ಲಿ ಇಲ್ಲಡೆನೆ ಬೈದ ಪಿದಾಡ್ರೆ. ಈಗ ಪಿದಡ್ದು ದಿಕ್ಕುವ ಅದಂತಂದೆ. ಇಂದೇ ಗೈಸ್, ಎಂಕುಲು ಸಾರಿಗ್ ಪಿನ್ ಪಾಡ್ದು ಕೊರ್ಪಿನ ಬಿಸ್ನೆಸ್ ಮಂತೊಂದುಲ್ಲ ಇಜಿನಲ್ಲ. ಯಾನು ಬಾವಡಿತ್ತೆ ಮನೊಂದು ಬರ್ತೀನಿ ಗಾಡಿ ಕೊರ್ಪಲ್ಲು ನೂದು ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್. ಹೊಸತ್ತು ಗಾಡಿ ನಾನು ಏನೇನು ಕೊಟ್ಟುದು ಗಾಡಿ. ಚಕ ಹಾಯ್. ಎಂಗಲ ಪಿದರ್ದಾಂಡ್ ಶಕ್ತ ಜೋಲದಿ ಎಂಗಲ ಪಿದರ್ದಾಂಡು ಗಂಟೆ ಪದ್ರಡ ಇವ ಕುಡ್ಲ ಮುಟ್ಟ ಓಡ ಪಪ್ಪ ನೆರೊಂದು ಹೋಗ್ತಾರೆ. ಸೊ ಪಿದಡ್ಗ ನನ್ನ ಬೈಜೆ ಕೆಬಿತ ಕೈತುಂದೆ. ಹೆಲ್ಮೆಟ್ ಪಾಡೊಂದು ಪೋ ತಿಕ್ಕೊಳ್ಳುಂಟು ಅವಳು ಪೋದ್ ಪಾಡ್ರೆ ಫೋಟೋ ದೆಪ್ಪುಕ ಶೋಕ್ ತೋಜನ ನಿಂಕುಲ್ ರಡ್ ಜನ ನಾಲೇಕು. ಕಮೆಂಟ್ ಅನ್ಪುಲೆ ಶೋಕ್ ತೋಜತೆ ನಮ್ಮ ಅಕ್ಕ ಬತ್ತಾಳು. ಒಂದು ಅಕ್ಕನ ಡ್ರೆಸ್ ಸೆಲ್ಫಿ ಹತ್ತೊಂದು ವ್ಲಾಗ್. ವ್ಲಾಗ್ ವ್ಲಾಗ್. ನನಗೆ ಹಾಯ್ ಪನ್. ಮೊದಲ ಗಾಡಿನಿ ಮಿಲ್ ನನಗೆ ಹಾಯ್ ಪಂದೆ. ರತ್ನ ಕುಂತ. ಹಾಯ್ ಹಾಯ್. ತೂಕ ಏನು ಮೌನ ತೂಕ. ಸೋಕುಂಡು. ತುಳೆಂಕುಲ್ ಮುಂಜಾನೆ ಅಕ್ಕನ ಎಂಚ ತೋಜು ಅಕ್ಕ ಮೆಗ್ದಿ. ಏನು ಹೊಡೆದಿಪ್ಪ. ಪೋಯ್ ಮದ್ಮೆದ ಮಸ್ತ್ ಲೇಟ್ ಆತನ ಆಲ್ರೆಡಿ. ಪೋತಿಕ್ಕು ಅವಳು ಅವಳು ಪೋತಿಕ್ಕು ನಮ್ಮ ಫೋಟೋ ದಿಪ್ಪ. ಎನ್ನ ಅಕ್ಕಗೆ ಸೀರೆ ತಂದು ಗಾಡಿ ಹಿಡ್ಕೊಲ್ಲಾರ. ಓಯ್. Two hours later. Hi guys, ಎಂಕುಲು ಮದ್ಮೆದ್ ಬತ್ತ ಮದ್ಮೆದ ಅಲ್ಪ ವೀಡಿಯೋಸ್ ಮಾತ ದೆಪ್ಪರಾಜಿ. ಎಂಕುಲು ಪೋನಂಗನೆ ಮಸ್ತ್ ಲೇಟ್ ಆದಿತ್ತು. ಸೊ ಅಲ್ತಿರ್ದು ಬರ್ತದ ಒಂಜಿ ಜೆತ್ತದು ಲಕ್ಕದು ಇತ್ತೆ ಅಡಿಗೆ ಆತಜಿ. ಯಾನಿನ ಅಡಿಗೆ ಅಂತಂದಲ್ಲ ಸೋಯಾಬೀನ್ ಕದಿಗೆ ಮನ್ಪುಗ ಬಲೆ ಇಜ್ಜಿ ಅಡಿಗೆ ಮಂದಿರ ನಿಂಕ ಅಡಿಗೆ ಇಷ್ಟೇ. ಸೊ ಎಂಕೋಸ್ಕರ ಯಾನ್ ಸೋಯಾಬೀನ್ ಕಜ್ಜಿ ಮಂತಂದಲ್ಲ ಬಲೆ ಬಲೆ ಮನ್ಪುಗ. ಎನ್ನ ಕಜಿಪಾಂಡು ಅಮ್ಮೇರ್ಡ ಟೇಸ್ಟ್ ಚೂಪಾಗ ಟೇಸ್ಟ್ ನೋಡ ಟೇಸ್ಟ್ ಸೋಕಾತಜಿ ಬನಚೆ. ಒಂದು ಬೊಕ್ಕಡೆ ಆತ ಜೋಕಾತ ಜವೆ ಸೋಕಾತನ ಏ. ಹುಳಿ ಖಾರ ಪೂರ. Thanks. ಜೋಕಾತನ. ಕಟ್ಟಿ ಸೋಕಾಗ್ತದೆ. A few moments later. Hi guys, ಎಂಕುಲು ಆಳ್ವಾಸ್ ವಿರಾಸತ್ ಬೈದ. ಹಾಯ್ ಹಾಯ್ ಬನ್ಲಿದೆ ಮಾತಾ. ಅಬ್ಬೋ ರಡ್ಡು ಕಿಲೋಮೀಟರ್ ನಡತೆ. ಅರ್ಧ ಮೂಲೆ ಕರಂಡು. ರಡ್ಡು ಕಿಲೋಮೀಟರ್ ನಡತ. ನಡೆಸಬೇಕಾಣಲ್ಲ. ಎಂಕ್ಲೆಗ್ ಮೊಕುಲ್ ತಿಕ್ಕೇರು. ಹಾಯ್ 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 ಬಾಬಾ. ಪನೊಡುಗೆ. ಹಾಯ್ ಸೊನಾಯ್. गजब बेइज्जती है। ಬಾಬಾ ಇರೇಬ ಡಾಕ್ಟರ್ ಐನಿ. ಇಂಜೆಕ್ಷನ್ ಬೇರೆ, ಇಂಜೆಕ್ಷನ್. ಆನೆ ಆನೆ ಸೊಂಡಿಲ್ ಎಡ್ತಂದೆ ಜಾನೆ ಕಟ್ಟಬಾರ್ದು. ಹಿಂಗೆ ಕೊಂಜಾಡ್ತದೆ ಲಿಂಬು ಸೋಡ ಮಗುರು ಆನೆನ್ ಕಟ್ಟದಿನ, ಆನೆ ಮಗುರು ಲಿಂಬು ಸೋಡ ಕಟ್ಟು ಸೋಡಾ ಸೋಡಾ. ಲಿಂಬು ಸೋಡಾ ಫ್ರೈ ಕೊಂಜಿ ಲೆಕ್ಕಗೆ ಬರುವ. ಅವ್ ನಿಜ ಆನೆ ಹತ್ತದ ಚರಗ ಈ ಅವ್ಳು ಮಿತ್ತಿದಾನು ಚೈತ್ರಕ್ಕ, ಅವಳು ಮಿತ್ತಿದಾನು. ವಾ ಚರಕ ಏನ್ ಹೇಳ್ತಿಲ್ಲ. ದಾಲ ಕಾಳು ಅಣ್ಣ ಮೊನ್ನೆ ಇಲ್ಲಡೆ ಬಲೆ ಮೊನ್ನೆ ಅಡ್ರೆಸ್. ಇಲ್ಲ, ಅಡ್ರೆಸ್ ಬೇಕಾ? ಮಲ್ಲೆ ಜಾನು ಪೂಜಿ ಈ ಬನ್ನಗ ಯಾನ್ ಪನ್ಪೆ ಇಂಕ್ ಮಲ್ಲ ಗುರ್ತಾನೆ. ಇಂಕ್ ಹಾಸ್ಪಿಟಲ್. ಇಂಕ್ ಹಾಸ್ಪಿಟಲ್. ಹಾಸ್ಪಿಟಲ್ ಬತ್ತಿನ ಸ್ಮೆಲ್ ಒಂದೇ ರೇಟ್ ಗೊತ್ತಿಲ್ಲ. ಓ ಚೂರಿ ಅದ್ರ ಬೋತಡೆ ನೀರು ಹಿಡಿತದ್ವಿ ಯಾನು. A few moments later. Full shopping shopping shopping, vlog ಮನ್ಪರೆ ನೆನಪೇ ಇಜ್ಜಿ ಎಂಕ್ಲೆಗ್. ಫುಲ್ ಮಾತ ಮಾತ ಶಾಪಿಂಗ್ ಅಲ್ಲೇರ್. ಸೊ ಎಂಕುಲು ಇತ್ತೆ ಮುಲ್ ಕಂಬಳ ಉಂಡು. ಒಲ್ಪ ಒಲ್ಪದೆ ಕಂಬಳ, ಕಡಲಕೆರೆ ತಲ್ಪ ಕಂಬಳ ಉಂಡು. ಯಾನ್ ಕಂಬಳ ಹೊರಲ್ಲ ಪೋತುಜಿ, ತೂ ತೂದಿತ್ತೆ. ಬಟ್ ಫಸ್ಟ್ ಟೈಮ್ ಕಂಬಳ ತೀರ ಪೋತಲ್ಲ. ಅಡೆಬೋದು ವ್ಲಾಗ್ ಮಾಡುವ ಕಂಬಳದುಕ ಒಯ್ ಬೈಕೇ ಬೈಕು. ಇಲ್ಲ ಇಲ್ಲ, ಪತ್ತರೆಗೆ ನಡಬಂದುಲ್ಲೇರು.